ಇಂದೇ ಇಡೆ ಬಲೆ ದಾದದೆ ನಿನ್ನ ಅವು ಯಾನಿರೆಗ್ ದಾದನ ಪನೊಡಿತ್ತುಂಡು. ಹಾ ದಾದಂದು ಕೊರೆಪು ಬೇಗ. ಬೌ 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 ಬೌ. ದಾದಂದು ಪನಂದು ಪನ್ಪುನೆಕ್ ಕೊರೆಪು ಒಂದು ಪನ್ನಿ ಆಂಡಲ ನಾಯ್ದ ಲೆಕ್ಕ ಕೊರೆಪುವ. ನಾಯ್ದ ಲೆಕ್ಕ ನೀನ ನಾಯಿಯೇ ದಾದೆ ಗುನುಗುನು ಪನ್ಪರ್ ಬೊಕ ಕೊರೆಪು ಪನ್ಪರತ ಐನ್ ಸರಿ ಪನರೆ ಅಪ್ಪುಜ ದಾದಂದು ಪನಂದು ಅಂಚಿಂಚಿ ಒಂಜಿ ಬಾಯಿ ಮೆದುಕಯರೆಲ್ಲ ಇಜ್ಜಿ. ಏರ್ ಎಂಕ್ಲೆ ಸ್ವತಂತ್ರ ಕೊನತು ಕೊರಂಡಲ ಮದಿಮೆ ಎಂಕ್ಲೆ ಸ್ವತಂತ್ರನೇ ಇಜ್ಜಿ. ಅವು ಸೈಯಡ್ ದಾದಂದು ಬೇಗ ಪನ್ ಎಂಕ್ ಪೇಂಟೆ ಪೋಯರಂಡು ಬಾರಿ ಎಡ್ಡಾಂಡ್ ಎಂತು ಪೇಂಟೆ ಪೋಪರ್. ಅವು ದಾದ ಪಂಡ ಎಲ್ಲಂಜಿ ದೀಪಾವಳಿ ಬತ್ತಂಡತ ಐಕ್ ಬಂಗಾರದ ಒಂಜಿ ನೆಕ್ಲಿಸ್ ಲ ಜುಮುಕಿಲ ಆವಡ್ ಇತ್ತುಂಡು. ಪ್ಲೀಸ್ ದೆತ್ತುಕೊರ್ಲೆ. ದಾದಾ ಬಂಗಾರದ ನೆಕ್ಲಿಸ್ ಬೊಕ್ಕ ಜುಮುಕಿಯ ಪೋಮುಲ್ಪರ್ದು ಯಾನು ಬೆಂದಿನ ಕಾಸು ಇಲ್ಲಲ್ದ ಜೀವನನೇ ಪೋಪುನ ಬಂಗ. TV recharge, mobile recharge, current bill, ಸಾಮಾನ್ದ ಖರ್ಚು, ಮನೆ ತೆರಿಗೆ ನೆಕ್ಕೇ ಪೂರ ಸರಿ ಆಪುಂಡು. ಅವಲ ಇತ್ತೆದ ಸಾಮಾನ್ದ ರೇಟಡ್ ಏತ್ ಸಂಬಳ ಬತ್ತುಂಡಲ ಯಾವಂದು ನಿಗ್ಗೊತ್ತುಂಡ. ಟೊಮೆಟೊಗ್ 5 ರೂಪಾಯಿ ಆತುಂಡು. ಎಂಡಮುಲು ನಯಾ ಪೈಸೆ ಒರಿಯುಜಿ. ನಿಕ್ಕ ಪಿರ ಬಂಗಾರ ಬೋಡ ಬಂಗಾರ ಬೋಡ ಹೋದೆ ಮುಲ್ಪರ್ದು. ಪ್ಲೀಸ್ ದೆತ್ತುಕೊರ್ಲೆ. ಅಪೆದೆಲ್ಲದ ಶಾಂತಕ್ಕನ ಕಂಡನ್ಯಾಗ ಕಾಲಿ ಇರುವ ಸಾರ ಸಂಬಳ ಆಂಡಾಲ ಅಲೆಗ್ ಬಂಗಾರದ ನೆಕ್ಲಿಸ್ ಮಲ್ಪದೆ. ಬೊಕ್ಕ ಆ ಹೇಮನ ಕಂಡನ್ಯಾಗ ಜಸ್ಟ್ 15 ಸಾರ ಸಂಬಳ ಆಂಡಲ ಜುಮುಕಿ ಮಲ್ಪದಲ್ ಗೊತ್ತುಂಡೆ. ಈ ಪೊಂಜಾನಕ್ಲೆ ಬೇಲೆಜ್ಜ ಅಕ್ಲೆಲ್ಲ ಆಲ್ ಮಲ್ಪುನೊಟ್ಟು ಬೇತಕ್ಲೆಲ್ಲ ಗ್ಲಾಸು ಕೊರ್ಪೇರು. ಅಕ್ಲೆರ್ದಾದ್ರ ಎಂಕ್ಲೆ ಮೂಲು ನೆಮ್ಮದಿಡ್ ಕುಲ್ಲರೆಜ್ಜಿ. ಅಕ್ಲ ನೆಕ್ಲಿಸ್ ಆಂಡಲ ದೆತೊನಡು, ಸೀರೆ ಆಂಡಲ ದೆತೊನಡು. ಏನಾರ್ದು ನೆಕ್ಲಿಸ್ ದೆತ್ತು ಕೊರ್ರೆ ಆಪುಜಿ ಪಂಡ ಆಪುಜಿ. ಪೆಟ್ರೋಲ್ the rate ಗೊತ್ತುಂಡ ನಿಕ್ 107 ರೂಪಾಯಿ. ಅಂಚಿ ಬೋದು ಇಂಚಿ ಬನ್ನಂಗ 100 ರೂಪಾಯಿ ಗುಲುಂಕ. ಎಂಕ್ಲ ವರ್ಷಡೋರ್ ಒಂಜಿ ಶರ್ಟ್ ಪ್ಯಾಂಟ್ ದೆತೊಂಜ ಆಂಡ ನಿಕ್ಲೆಗ್ ನೆಕ್ಲಿಸ್ ಬೋಡ ನೆಕ್ಲಿಸ್ ಮರ್ಲೇರು ಒಂಜಿ ಜವಾಬ್ದಾರಿ ಇಜ್ಜಿ ದಾಲೆಜ್ಜಿ. ಇತ್ತೆ ಇರು ಬಂಗಾರ ದೆತ್ತು ಕೊರ್ಪರ ಇಜ್ಜ. ದಾದಾ ಜೋರ್ ಮಲ್ಪೋನ ಯಾನ್ ನಿನ್ನನ್ ಮದಿಮೆ ದುಂಬು ಡಾನ್ ಡಾನ್ ಆದಿತ್ತೆ. ಯಾನ್ ನೆಕ್ಲಿಸ್ ದೆತ್ತು ಕೊರ್ಪುಜಿ, ಜುಮುಕಿಲ ದೆತ್ತು ಕೊರ್ಪುಜಿ. ಈರ್ ದೆತ್ತು ಕೊರ್ಜಿಂಡ ಯಾನ್ ಉನ್ಪುನನೆ ಜಿರ್ ದೆತ್ತು ಕೊರ್ಪರೆ ಪಾಪಗನೆ ಉನ್ಪುನಿ ಆತ್ನೆಟ ಉಪವಾಸ ಕುಲ್ವೆ. ಈ ಉಂಡಿ ಜಂಡ ಉಪವಾಸ ಕುಲ್ಲುದು ಸೈಲ ಎಂಕದಾನೆ ಯಾನ್ ನೆಕ್ಲಿಸ್ ದೆತ್ತು ಕೊರ್ಪುಜಿ ಬಂಡ ದೆತ್ತು ಕೊರ್ಪುನನೆ ಇಜ್ಜಿ. ಅಂದ ಇರೆಗ್ ಕಲ್ಪವೆ ಊರ್ಡಿತ್ತಿನ ಜನಕುಲೇನ್ ಮಾತೆರೆನ್ಲ ಲೆತ್ತದು ಬೊಕ ಮಹಿಳಾ ಸಂಘದ ಅಧ್ಯಕ್ಷರೆಗ್ ಪನ್ಪೆ ಇರು ಬಾರಿ ಟಾರ್ಚರ್ ಮಲ್ಪೋರು ಆಕ್ವಾರ್ ಇಲ್ಲಲ್ ಕುಲ್ಲರೆ ಬುಡ್ಪುಜಾರ್ ಪಂದ್ ಜೋರ್ ಬುಲಿಪ್ಪೆ. ಅಪಗ ಇರೆಗ್ ಗೊತ್ತಾಪುಂಡು. ಅಹಹಹ ಗತ್ತು ಮಲ್ತಿನ ಯಾವು ನೆನ್ನಪುರ ಯಾನ್ ಏತು ತೂತಿಜಿ ದಾದ ಬೋಡಂಡಲ ಮಲ್ಪು ಉಂತುಲೆ. ಹಲೋ ಏಮ್ಮ ಮಹಿಳಾ ಸಂಘದಕ್ಲೇನ್ ಮಾತಲೆ ತೊಂಬಲ ಅಂಚೆನೆ ಊರ್ದಕ್ಲೇನ್ ಮಾತಲೆ ತೊಂಬಲ ಎನ್ನ ಕಂಡನೆ ಎಂಕ ಆಕುನಿ ಬೊಕ ಟಾರ್ಚರ್ ಮಲ್ಪುನಿ ಬನ್ನಗ ಅಂಚೆನೆ ಆಂಬುಲೆನ್ಸ್ ಲ ಪತಬಲ ಆಕುದು ತರೆಟ್ ನೆತ್ತೆರ್ ಬರೊಂದುಂಡು. ಪ್ಲೀಸ್ ನಿಕ್ಲೆ ನಾನು ಕಾಪಾಡುಡು ಬೇಗ ಬಲೆ. ಅಯ್ಯೋ ರಾಮ ದಾದ ಮಾರ ಇದು ಈ ನಮೂನೆ ನಾಟಕ ಮಲ್ಪು ಐಡ್ದು ನಿಕ್ ನಾಟಕದೊಂಜಿ ಕಂಪೆನಿ ಮಲ್ಪೊಲಿ. ನಿಕ್ಲು ನಾಟಕಡು ಭಯಂಕರ ಉಲ್ಲರು ನಾಲ್ಪನಿ ಕಣ್ಣಡು ನೀರ್ ದೆತ್ತದು. ಇಂದೆ ಇತ್ತೆ ಇರು ಬಂಗಾರ ದೆತ್ತು ಕೊರ್ಪರ್ಂಡ ಕೊರ್ಲೆ ಇಜಿಂಡ ನೆರ್ದು ಜಾಸ್ತಿ ನಾಟಕ ಮಲ್ಪೊಡಾಪುಂಡಿಯಾನು. ಯಪ್ಪ ದೇವರೇ ನಿನ್ನ ಕಾರ್ಗ್ ಬೂರೆ ಇತ್ತನ ಮರ್ಯಾದಿಲ್ಲ ದೆಪ್ಪೊಚ್ಚಿ ನಿಕ್ ನೆಕ್ಲಿಸ್ ಅತ ಯಾನ್ ದೆತ್ತು ಕೊರ್ಪೆ ಪಾರ್ದು ಸೈಲ. ಹಾ ಏನನೆ ಸೈಲ ಅಂದ್ ಪನ್ಪರ ಇಜ್ಜಿ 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 ತಪ್ಪಾಂಡ್ ಈ ಬಂಗಾರ ಪಾರ್ದು 100 ವರ್ಷ ಬದುಕುದು ಎಡ್ಡೆ ಡಿಪ್ಪುಲ ಆವಾ. ಹಾ ಅಡ್ಡೆ ಬಲೆ ಸಾದಿಗ್ ಉಂತುಲೇರ. ಹಲೋ ಹೇಮಾ ಯಾನೆ ಕಡೆ ಫೋನ್ ಮಾಡ್ತು ಪಂಡೆತ ಯಾನ್ ಪೊಕ್ಕಡೆ ಪನ್ನಿ ನಿಕ್ಲೆಗ್ ಎನ್ನ ಮಿತ್ ಏತ್ ಮೋಕೆಂಡು ತುಯ್ಯರೆ ಪನ್ನಿ ಬರೊಂದು ಇತ್ತುಂಡ ಅಲ್ಪರ್ದೆ ಪಿರಪೊಲೆ ಸಾರಿ ಅವಾ. ದಾದೆ ತೂಪುನಿ ಬೆಚ್ಚ ಬೆಚ್ಚ ಅಡಿಗೆ ಮಲ್ತಿದೆ ಬಲೆ ಉಲ್ನೆ. ಅಮ್ಮ ದೇವೆರೆ ವಾ ನಮೂನೆದ ಮಾತ ಉಲ್ಲ ಮೋಲ್ ಪೋಯ್ ಜನ್ಮನ ನಾಟಕ ಕಂಪೆನಿ ಹಿಡಿತ್ತಲ ಅಂದ್ ಇಂಚಿನ ಬೊಡಿದಿ ಮಾತೆರೆಗ್ಲ ತಿಕ್ಕುಂಡ ಗೋವಿಂದಾರಿ ಗೋವಿಂದ.